guys, welcome back. New vlog. ಏನಿದೆ ನಾನು ತುಳುಟು ವ್ಲಾಗ್ ಮಾಡ್ಪಾರಲ್ಲ ಮಸ್ತ್ ಜನ ಸರ್ ರಿಕ್ವೆಸ್ಟ್ ಇತ್ತು ತುಳುಟು ಮಲ್ಪಲೆ ಎಂದು ಅಂಚ ಇನ್ನೊಂಜಿ ಹಿಡನ್ ವಾಟರ್ ಫಾಲ್ ಪೋಂದುಲ್ಲ ಮುಲ್ಪನೆ ಬಾಜ್ಪೆ ಅಲ್ಪ ಅಂತ ತೋಜಾವೆ ಲೊಕೇಶನ್ ಹತ್ರ ಪನ್ಪೆ ಸೊ ಏನಿತ್ತೆ ಡ್ರೈವಿಂಗ್ ಉಳ್ಳೆ ಅಡೆ ಪೋಯ್ ಬಾಕಿ ಪನ್ಪೆ ನನ್ನ ಫ್ರೆಂಡ್ ಉಳ್ಳೆ ರಿತಿಕ್ ಅಂದು ಆರು ತೋಜಾವರಿಗೆ ಸೊ ಪೋಯ್ ಅಡೆ ಪೋದು ಮಲ್ಪುಗೆ ನೀ ತುಳುಟು ಮಲ್ಪುಗ ಅಂದು ಪಂಡೇರು ಸುಮಾರು ಜನ ರಿಕ್ವೆಸ್ಟ್ ಮಲ್ತೀರು ಸೊ ಅಂಚೆ ನೀ ತುಳುಟು ಮಲ್ಪನೆ ಜಸ್ಟ್ ಪೋಯ್ ಅಡೆ ಪೋಯ್ ಬಜ್ಪೆ ನಿಯರ್ ಬತ್ತ ಸುಂಕದ ಕಟ್ಟದಲ್ಪ ಚೂರು ಬರ್ಸ ಪಿರಿ ಬರ್ಸ ಬರೋನುಂಡು ಅಂಚ ಉಂಟದ ಮತ್ತೆ ನನ್ನ ಫ್ರೆಂಡ್ ಒಂದು ಬರಲ್ಲೇರು ಮತ್ತೆ ಬರುವೇರಿತ್ತೆ ಸುಂಕದ ಅಟ್ಟಕ್ಕೆ ಚೂರು ಉಲಾಯಿ ಒಂದು ಹಿಡನ್ ವಾಟರ್ ಫಾಲ್ಸ್ ಪೋಂದುಲ್ಲ ಪೋಪೈತೆ ನನ್ನ ಫ್ರೆಂಡ್ ಒಂದು ಬರಲ್ಲೇರುತ್ತೆ ಬರ್ಪೇರು ಮತ್ತೆ ಇವಾಗ ಹೋಗ್ತೀನಿ ಫ್ರೆಂಡ್ ಬರ್ತೀರ ಎಲ್ಲ ಪೋಂದುಲ್ಲ ಅಡೆ ಪೋದ್ಯಾ ಯಾವ ಸಾಧ್ಯ ತಿರ್ತು ಬನ್ನಾಗ ಮುಲ್ಲೊಂಜಿ ಬೋರ್ಡ್ ಇಪ್ಪುಂತುಲೆ ಆ ಬೋರ್ಡ್ ದಲ್ಪ ನಮ್ಮ ರೈಟ್ ಸೈಡ್ ಪೋಡು ಒಂದು ಸ್ಟ್ರೈಟ್ ಪೋತೀನಿ ಅಲ್ಪ ಪೋರೆ ಬಲ್ಲಿ ನಮ್ಮ ಇಂಚಿನ ತಿರ್ತು ಪೋಪುನತ್ತೆ ರೈಟ್ ಅಂಚಿ ಪೋಡು ಸೀದಾ ಅಂಚಿ ಪೋನಕತ್ತಿನ ನಾವು ಚೂರು ಎದುರು ಪೋನಾಗ ನಮಗೆ ಅವು ಕಾಂಕ್ರೀಟ್ ರೆಂಡಾದ ಮಡ್ ರೋಡ್ ತಿಕ್ಕೊಂಡು ಆ ಮಡ್ ರೋಡ್ ಚೂರು ಎದುರು ಬಂದಾಗ ಅಲ್ಲೇ ಮೂಲೊಂಜಿ ಇವ್ಲೆ ಒಂಜಿ ಸಾದಿ ಪೋದಂತ ಇಲ್ಲೇ ಒಂಜಿ ಕಾಲು ಸಾದಿ ಈ ಸಾದಿಗೆ ಪೋಡು ಮಿತ್ ಇಂಕಲ್ ಚೂರು ಎದುರು ಬತ್ತ ಅಂದ ಕೂಡ ಪಿರಾದೀತ ಪೋಡಾಡೆ ಸೊ ಪೋಂದುಲ್ಲ ಓ పోయి పోయి బతుంది గాయస్ ఇందే ముల్తాడు తోచొందుండు ಮಿತ್ತಿರ್ದು ಬರೋದಿಲ್ಲ ಮಿತ್ತು ಬನ್ನ ತಿರ್ತು ತೋಚೊಂದುಂಡು ಸೌಂಡ್ ಬರೋಕೆ ಏನೊಂದುಂಡು ಬಾರಿ ಶೋಕದ ಸೌಂಡ್ ಮುಲ್ತಿರ್ದು ಬೀಳ್ತುಲೆ ವರ ಪೋಂದುಲ್ಲ ಐತೆ ತಿರ್ತು ಪೋದು ಅಲ್ಪ ನಿಕ್ಲೆ ವ್ಯೂ ತೋಜಾವೆ ಅಂತೆ ವಾಟರ್ ಫಾಲ್ಸ್ ಸ್ವಲ್ಪ ಬದ್ದ ಮಸ್ಟ್ ವಿಸಿಟ್ ಗಾಯ್ಸ್ ಮಾತಾಡಲ್ಲ ಬಾರಿ ಶೋಕುಂಡು ನಾನು ವ್ಯೂ ಒಂದು ತೋಜಾವೆ ನಿಕ್ಲೆ ಎಂಚೊಂಡು ತುಲಿ ಗಾಯ್ಸ್ ಮಾತ ಬಲೆ ಗಾಯ್ಸ್ ಒಂದು ವಿಸಿಟ್ ಮಾಡ್ತೀವಿ ಅಲ್ಲೇನು ಹೆಂಗೆ ಈಗ ಒಂದು ಹೆಲ್ಪ್ ಮಾಡಿದೆ ರಿತಿಕ್ ಅಲ್ತ ಬೈದೇರು ಕೋಡ ಬಂದಿರು ಇಂಚ ಮೂಲು ವಾಟರ್ ಫಾಲ್ಸ್ ಉಂಡು ಬಲೆ ಅಂತ ಅಂಚ ಬರ್ತೀನಿ ಸೊ ಮಾತ ವಿಸಿಟ್ ಮಾಡ್ಬಿಲ್ಲ ಎಡ್ಡಂಡು ಆನ ಮರಿಯಲ್ಲ ಒಂದು ಜಾಗ್ರತೆ ಜೋರು ಬರ್ಸವನ್ನ ಬರೋ ಜಪ್ಪರೆ ಹೋಗಿ ಭಾರಿ ಜೋರುಂಡು ಫ್ಲೋ ಮಾತ್ರ ಗಾಯ್ಸ್ ಇದೆ ಮಧ್ಯಾಹ್ನ ವಿಸಿಟ್ ಮಲ್ಪೇರು ಗಾಯ್ಸ್ ಆ ಮೂಲು ಗೂಗಲ್ ಲೊಕೇಶನ್ ಉಂಡುಗೆ ಗೂಗಲ್ ಲೊಕೇಶನ್ ಉಂಡು ಬತ್ತಿನಕ್ಕೆ ಬರ್ತುಂಡು ಗಾಯ್ಸ್ ಮಸ್ತ್ ಬಾರಿ ಶೋಕುಂಡು ಫಾಲ್ಸ್ ಮಾತ ಬರ್ಸ ಜೋರು ಬರೋಂದುಂಡು ಪಿರಿ ಬರ್ಸ ಅಂಚ ನೀರಿಗೆ ಕೊಂಚ ಜಪ್ಪರೆ ಹೋಗುದ ಮುಲ್ತೇರ್ದು ಬರ್ಸ ಕಮ್ಮಿ ಇತ್ತು ನಮ್ದು ಮೀತೋಲಿ ಅರೆಗಾಲ ಬರೋಲಿ ಅರೆಗಾಲ ನಿಗ್ಲೆ ಮೀಯರೆ ಬರೋದಿಕ್ಕು ಅಲ್ಪ ತಿರ್ತು ಒಂದು ಚೂರು ಗುಂಡಿ ಉಂಟು ಅಲ್ಪ ಚೂರು ತಿರ್ತು ಅಲ್ಪ ಈಗ ಮೀಪುನಾಣ ಮೀಯೋಲಿ ಅದೆಲ್ಲ ಮೀಯೋಲಿ ಅಂತ ಕಲ್ಲು ಮಾತ್ರ ಜಾಸ್ತಿ ಅಂತ ಸೊ ಈಗ ಮರಿಯಲ್ಲ ಜೋರ್ಗ ನೀರು ಬರ್ತಾ ಜಪ್ಪರ ಪುರ ಪೋಡ್ತಿ ಜೋರು ಬರ್ಸ ಜೋರುಂಡು ರೈಸ್ ಬಲೆ ಮಾತ ಮೂಲು ಬಾಪ್ನಂಡ ನಮ್ಮ ಸುಂಕದ ಘಟ್ಟದಲ್ಪ ಉಲಾಯಿ ನಿರಂಜನ ಸ್ವಾಮಿ ಪಾಲಿಟೆಕ್ನಿಕ್ ಉಂಟು ಅಲ್ಪ ಕರ್ತ ಬರೋದು ಕರ್ತ ಬರ್ತದೊಂದು ರೈಟ್ ಬೋದು ನಾನು ಲೊಕೇಶನ್ ಪಾಡುವೆ ಆ ಲೊಕೇಶನ್ ಫಾಲೋ ಮಾಡ್ತಾ ಬಲೆ ಮಾತ್ರ ಜಾಗ್ರತೆ ಬರೋಡು ಬಂದಾಗ ಮತ್ತು ಜಾರುಂಡು ಮತ್ತು ನಿಕ್ಲೆ ಬಂದಾಗ ಅಲ್ಪ ಗೊತ್ತಾಗ್ಬಿಟ್ಟು ನಿಕ್ಲೆಗೆ ಗೂಗಲ್ ಲೊಕೇಶನ್ ಅಂಚಿದ್ದು ಲಾಂಗ್ ರೂಟ್ ಹೋದ ಉಂಟು ಈಗ ಉಲಾಯಿ ಬಂದಾಗ ಒಂದು ಇಲ್ಲೇ ಉಲಾಯಿ ಸಾದಿ ಬೋತುಂಡು ಅಲ್ಪ ಬಲೆಗಾಯಿತು ಅಡ್ಡೆ ಉಂಟು ಮತ್ತು ಭತ್ತದ ವಿಸಿಟ್ ಮಾಡ್ತದೆ ಮತ್ತು ನೀರಿಗೆ ತಪ್ಪೊತ್ತಿ ಜೋರು ಬರ್ಸ ಗಾಳಿ ಬರೆಪುನಾಗ ನೀರು ಜೋರು ಫ್ಲೋ ಜಾಸ್ತಿ ಉಂಟು ತುಳಿ ಅದು ನಿಜವಾದ ಆಮೇಲೆ ಬರೆಪುನ ನೀರು ಈ ಸೈಡ್ಲ ಬೈತಿಗೆ ತುಳಿ ಈ ಸೈಡ್
ಜಾಗ್ರತೆ ಮಾಡ್ತಲೆ ಬಂದಾಗ ಮತ್ತು ತೂತು ಪೋಲಿ ನನಗೆ ಅರೆಗಲಡು ಬರಲಿ ಅಂಚ ಇದು ಅಂಚಲ ಮೀಪುನ ಒಂದು ಇರ್ತದ ಮಸ್ತ್ ವಿಸಿಟ್ ಅಲ್ಲೇ ಮೂಲೆ ಒಂದು ಇಲ್ಲುಂಟು ಒಂದೊಂದು ಪ್ರೈವೇಟ್ ಪ್ರಾಪರ್ಟಿ ಎಂದು ನೋಡಿ ಮಾತಾಡ್ಲ ಬಲೆ ಗಾಯ್ಸ್ ಬಾರಿ ಎಡ್ಡೆ ಉಂಟು ಲೊಕೇಶನ್ ತೋಜದ್ನಾರ ಮೇರ್ ರಿತಿಕ್ ಹಾಯ್ ಥ್ಯಾಂಕ್ ಯು ಲೊಕೇಶನ್ ಒಂಜಿ ಪಂಡೇರು ಇಂಚ ಇಂಚ ಮೂಲುಂಡು ಬಲೆ ಎಂದು ಅಂಚ ಬತ್ತೀನಿ ನಾನು ಬನ್ನಿ ಅಂತ ಅಪ್ಪಗೆ ಏರಿಯಾಗಲ ಗೊತ್ತಿದೆ ಫಾಲ್ಸ್ ಅಂತ ಸಾಧಿಲ್ಲ ಲಾಕ್ಡೌನ್ ಮೀಯರ್ ಬರೋದು ಗಾಯ್ಸ್ ಮಸ್ತ್ ವಿಸಿಟ್ ಮಾಡ್ಲಿ ಬಾರಿ ಶೋಕ್ ಉಂಡು ಮಾತ್ರ ಜೋರು ಬರ್ಸಬ್ರ ಬನ್ನಾಗ ಏರ್ಲ ಮೀಯರೆ ಪೋಚಿ ಮಾತ್ರ ಫ್ಲೋ ಜಾಸ್ತಿ ಉಂಡು ಅದಕ್ಕೋಸ್ಕರ ಬರ್ಸ ಕಮ್ಮಿ ಅಂಡ ಬರೋಲಿಗೆ ಎಡ್ಡೆ ಉಂಡು ಒಂಜಿ ಎಡ್ಡೆ ಪ್ಲೇಸ್ ನಮಗೆ ಒಂಜಿ ಕುಲೆಗಾಯಿ ಜಕ್ಕೇರು ಅಡೆಗೆ ಚೂರು ಅಲ್ಪ ಅಂತ ಕೊಯ್ಯ ಉಂಡು ಎದುರುಡು ಸೊ ಬಲೆ ಗಾಯ್ಸ್ ಮಾತಾಡ್ಲ ನಾನು ಲೊಕೇಶನ್ ಒಂಜಿ ಡಿಸ್ಕ್ರಿಪ್ಷನ್ ಕೊಡ್ತಿಪ್ಪೆ ಚೆಕ್ ಮಾಡ್ಬಿಲೆ ಹೋಗ್ಕೊಂಡು ಗಾಯ್ಸ್ ಬಲೆ ಮಾತಾ ಸೋಲಿ ಮಸ್ತಲ ಒಮ್ಮಿಜ್ಜಿ ತೊಂದರೆ ಜಾರಂಬಾತ ಪೋಲಿ ಮಾತ್ರ ಜೋರು ಫ್ಲೋ ನೀರ್ದ ಫ್ಲೋ ಇಪ್ಪನ ಪೂರ ಜಪ್ಪರೆ ಪೋಡ್ಸಿ ತೀರ್ತು ಮಾತ ನೀರ ಉಂದುಂಡು ವಿಸಿಟ್ ಮಾಡ್ಬೇಕು ಗಾಯ್ಸ್ ಬಾರಿ ಶೋಕ್ ಉಂಡು ಸೊ ಮಾತೆಲ್ಲ ಒಂಜಿ ಪಣನಿತ್ಯರು ತುಳುಟು ಮಲ್ಪಲೆ ಅಂದ್ರೆ ತುಳುಟು ಬ್ಲಾಗ್ ಮಲ್ಪಲೆ ಅಂಚ ತುಳುಟು ಹಿಂಗೆ ಬ್ಲಾಗ್ ಮಾಡ್ತೀನಿ ಸೊ ಸೋಲಿ ವ್ಯೂ ಮತ್ತು ಬಾರಿ ಶೋಕ್ ಉಂಡು ಮಾತೆಲ್ಲ ವಿಸಿಟ್ ಮಾಡ್ಪ್ಲೆ ಲೊಕೇಶನ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಬಾರ್ದಿಪ್ಪೆ ಚೆಕ್ ಮಾಡ್ಪ್ಲೆ ಸೊ ಹೆಂಗೆ ಹೆಲ್ಪ್ ಮಾಡ್ತೀನಿ ರಿತಿಕ್ ಥ್ಯಾಂಕ್ಸ್ ಫಾರ್ ಸಜೆಷನ್ ಎಂಗ್ಲು ಮುಲ್ತು ಪಿದಾಡೊಂದುಲ್ಲ ಇತ್ತೆ ಸೊ ಬಾಯ್ ಗಾಯ್ಸ್ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವೆ ಸೊ ಆತ್ಮಂಟ ಬಾಯ್ ಬಾಯ್ Audio Jungle.